ಪಕ್ಕ ಚಟ್ನಿಲ ಬಕ್ಕೊಂಜಿನ ಮಾರ ಪಾಯಸಲ ಅವ ಆಲಮ್ಮನಗೆ ಎಲ್ಲ ಜೈ ಬಾಡ್ಲಿ ಇಡೀ ದಿನ ತಿನ್ಪುಜಿ ರಾತ್ರಿ ತಿನ್ಪು. ಹಾಯ್ ನಮಸ್ಕಾರ. ದಾದೆ ಗೊತ್ತಾನೆ ಇನ್ನಿತ್ತೆ ಬಯ್ಯದ ಪೂಜೆಗೆ ರೆಡಿ ಆದ ಕುಲ್ದೆ. ಸೊ ಒಂದು ಕಾಂಡದ ಕಂಟಿನ್ಯೂ ವ್ಲಾಗ್ ಆದಪ್ಪುಡು ಅಂಚ ಬಕ್ಕ ಸೊ ಹಸ್ಬೆಂಡ್ ಕಾದೊಂದಿಲ್ಲ ಆರು ಬತ್ತಿವ ಕೊಟ್ಟಿಗೆ ಹೋಗ್ತೀನಿ ನಾನು 6 ಬತ್ತದ ಬೈಜೇರು ಬತ್ತದ ಮೀದು ಪ್ರಾವುಡು ಅಂಚ ಇದು ರೆಡಿ ಆದ ಕುಲ್ದ ಮೌಲಿ ಅವಲೆ ಕುಲ್ದ ಅಲ್ಲಿ ಬೈದು ಜಾಳ ಏಕಲ್ ಪೋತಿನಾಲೆ. ಸೊ ನಮ್ಮ ದಿತ್ತೆ ತುಲೆ ನಿದ್ರೆ ಇದಾಡ್ಪದ ಪುರ ಬಿಡುತ್ತೆ ನನಕ ನಮ್ಮ 9 days ನವರಾತ್ರಿದ ಪೂಜೆದ ವಿಡಿಯೋ ನಾನು ಈ ಕಡೆ ಶೇರ್ ಮಾಡೋದು ದಯಪಂಡ ಬರ್ಪಿನಿ ಪೋಪಿನಿ ದಯಪಂಡ ಮದಿನಲ್ಲ ಅಲ್ಪ ಪೂಜೆ ಪುಣತ ಅಂಚ ಅದು ಅಡೆಗಳ ಪೋಂದುಪ್ಪು ಏಪಲ. ಸೊ ಅವಳ ವ್ಲಾಗ್ ಉಪ್ಪುಂಡು ಏಪದಲ್ಲ ಒಂಜಿನ ಕೆಲ ವಿಡಿಯೋ ಶೇರ್ ಮಾಡೋದು ತೂವೊಂದುಪ್ಪುಲೆ ಓಕೆ ಮುಲ್ಪ ಏಪಲ ಉರ್ಮದಿನಲ್ಲ ಭಜನೆ ಬಕ್ಕ ಪೂಜೆ ಅಂಚನೆ ಅನ್ನ ಸಂತರ್ಪಣೆ ಏಪಲ ಒಪ್ಪುಂಡು ಡೈಲಿ ಬಕ್ಕ ನಮ್ಮ 5ನೇ ದಿನ ತಾನಿ ಮಹಾಪೂಜೆ ಅಂಚ ಬಕ್ಕ 4ನೇ ದಿನ ತಾನಿ ಬಯ್ಯ ದುರ್ಗಾ ನಮಸ್ಕಾರ ಪೂಜೆಲ್ಲ ಒಪ್ಪುಂಡು. ಸೊ ಒಂದು ನವರಾತ್ರಿದ 9 ದಿನಲ ಡೈಲಿ ಭಜನೆ ಬಕ್ಕ ಪೂಜೆ ಬಕ್ಕನ್ನ ಸಂತರ್ಪಣೆ ಉಪ್ಪುಂಡು. ಇತ್ತೆ ತುಲೆ ಭಜನೆ ಅವನುಂಡು ಆಯ್ತು ಬಕ್ಕ ಪೂಜೆ ಬಕ್ಕನ್ನ ಸಂತರ್ಪಣೆ. ಸೊ ಬಕ್ಕ ಮಾತ ಇಲ್ಲದಾಕಲು ಮಾತ ಒಟ್ಟಿಗೆ ಒಂಜಿ ಸೇರ್ನಾಗ ಒಂಜಿ ಖುಷಿ ಆಪುಣದ ಹುಲ ಒಂಜಿ ಗಮ್ಮತ್ಲ ಆಪುಂಡು ನಮಕ್ ಮುಲ್ಪ ಏಪಲ ನನ್ನ ಬಕ್ಕ ನವರಾತ್ರಿ ಬಕ್ಕ ಬೋರ್ ಆಯರ ಉಂಡು ಮಾತ ತಿಕ್ಕೇರಿಜ್ಜತ ಬಂದು ಅಂಚೈತೆ ಭಜನೆ ಅವನುಂಡು ಆಯ್ತು ಬಕ್ಕ ಪೂಜೆ. ವಿಶಾಲುಲ್ಲೆ ಅಪ್ಪಿಲ್ಲಾಲು ಮದುಮಗೊದ್ದಾನೆ ಮೆರ್ನ ಗೊತ್ತೊಂಡ ತಾದೆಪ್ಪ ವಾ ಥ್ಯಾಂಕ್ ಯು ಆಲಮ್ಮುಲ್ಲೇರು ಮುಲ್ಪ ಆಲಮ್ಮನ ಎಂಚಿನ ಸೆಲೆಬ್ರಿಟಿ ಆಲಮ್ಮ ಮತ್ತೆ ಲಾಯ್ ಮನ್ಬುಲೆ ಹಾಯ್ ಬಲ್ಲೆ ಮನಸಾಂಡೆ ಕೇಳಿ ಒನಸಂಡೆ ಮಾತಾಡ
ಹೌದು ಎಪ್ಪಗ ಒಂದು ಉಪ್ಪಾಡು ಚಟ್ನಿ ಪೀರೆ ಸಣ್ಣದು ವೈಟ್ ರೈಸ್ ಬಾಯ್ಲ್ಡ್ ರೈಸ್ ಮನಸಾರ ಮತ್ತೆ ಜನ ಇದ್ದೀರಿ ಇಂಕಲ್ ಕಾಸು ಲೆಪ್ಪ ಏನು ಜನ ದಿನಕ್ಕೆ 500 ರೂಪಾಯಿಗೆ ಕೊರ್ಪಿನ ಜನ ಮೇರು ದಿನಕ್ಕೆ 500 ರೂಪಾಯಿ ಕೊರ್ಪಿನಾರ್ ಮೇರು ಮಾತಾಡಲೆತ್ತ ಪಟ್ಟೊಂದು ಹೊರ್ಪೇರು 500 ಮರಲಿ na pammi sari balasu saya sekali kan sudah cukup kali itu ನವೆಂಬರ್ ಮದಿಮೈ ಮಧುರಾಜ್ ದೇವಾಡಿಗ ಫ್ರಮ್ ಆಕಾಶ್ ಭವನ ಅಲ್ಲೇ ಅದೇ ನಾಚಿಗೆ ಒಂದು ದಿನ ಆದ್ಲಾಂಡದೆ ಎಲ್ಲ 2ನೇ ದಿನ ಮಾಮಿ ಮಕ್ಕಳೇ ನಾನು ಬಿಡ್ದು ಒಂದೊಂದು ಲೇರು ಸೋನಿ ಉನ್ಪಿನ ಗುಡ್ಡು ಇತ್ತ ಕೆಜಿ ತುಪ್ಪುನು ಒರ್ಮ ದಿನ ಕರಿ ತುಪ್ಪಿನ 8 ಕೆಜಿ ಜಾಸ್ತಿ ವೆಯ್ಟ್ ತೂನಾಗ ಒಂದು 2 ಕೆಜಿ ಕಮ್ಮಿ ಇಪ್ಪು ನಾನು ಒರ್ಮ ದಿನ ಇಬ್ಬಕ್ಕ 3 ಕೆಜಿ ಜಾಸ್ತಿ ಹಾಕ್ತೀನಿ ಮಿಸಲ್ ತೋರ ಡೈಪಂಡ ವೆರೈಟಿ ಕಜ್ಜಿಪ್ಪು ದಿನಕ್ಕೊಂದು ಚಟ್ನಿ ಸ್ಪೆಷಲ್ ಹಾಕೊಂಡು ಅಂಚದು ಒಂದು ವೆಯ್ಟ್ ಗೈನ್ ಹಾಕೊಂಡು ಬಕ ಡೈಲಿ ಪಾಯಸ ಹಾಕೊಂಡು ಕಂಡ್ರೆ ಹಾಕುದು ವೆಯ್ಟ್ ಜಾಸ್ತಿ ಆಯ್ರಲ್ಲ ಯಾವ ಬಕ ನಮ್ಮ ರೇಟ್ ಅಂತಿದ್ದುಲೆ ಒರ್ಮ ದಿನ ಕಲ್ಲರ್ ಪಾಡು ಬಣ್ಣ ಮೇರೆ ನಮ್ಮ ನವರಂಗಿ ಸಿಗಿದೆ ಕಲರ್ ಪಾಡುವಿರಿ ಇನ್ನು ವೈಟ್ ಪಾಡೊಂದಿಲ್ಲ ಅದೇ ಓಯ್ ದೊಡ್ಡಂಡಿ ಎಲ್ಲವೂ ಕಲ್ಲರ್ ರೇ ಎಲ್ಲ ಕೆಂಪು ಪಡನ್ ಬಲೆ ಜೈ ಬಾಯ್ ಮನ್ಪ್ಲೆ ಪನ್ನಬೆ ಪ್ಲೀಸ್ ಪನ್ನಬೆ ಇಲ್ಲ ವೈರಲ್ ಅಪ್ಪ ವೈರಲ್ ಕೃಷ್ಣೆ ಹೂವಿನ ಬಾಡಂತೆ ತಿಂದಿನ ಕುತ್ತೊಂದುಂಡು ಮಾತೇರಿಗಳ ಬಡೆ ಆಮ್ ಸಾಲಿನಲ್ಲಿ ಮೇಘ ಜೋರ್ ಕುತ್ತೊಂದುಂಡು ಚೈತನ್ಯವಾದಂತೆ ಬಂದೆ ನೀನು ಬೆಂಚಿನ ನಿಜವಾದ್ಲ ಪಾಪ ಕುದೊಳ್ಳಿ ಹೋಗಿನವ ಮೇವರಿ ಕುದ್ರೋಳಿ ಪೋಯಿ ಬಂದ್ಬಿಡು ಮಕ್ಕ ಮೇವರಿ ಕುದ್ರೋಳಿ ಪೋಯಿ ಬಂದ್ಬಿಡು ಲಾಸ್ಟ್ ಕೈ ಪೂಜೆ ಮಾಡಿ ಯಾನ್ ಬರ್ಪೆ ಅಲ್ಲೇ ಸತ್ತೆ ಯಾನ್ ಪ್ಲಾನ್ ಬಂದ್ಪೆ ಮೇರ್ ಬರ್ಪೆ ವಿಶಾಲ್ ದೇವಾಡಿಗ ಯಾನ್ ತೆಕ್ಕಿ ಜಡಲ್ಲ ಮಲ್ಲೆ ಜನ ಮಗಳು ತೆಕ್ಕುವಲ್ಲ ಅವೆ ಬಟ್ಟಲ ಅಲ್ಲೇ ನಿಗಳಿಗೆ ಹೆಲ್ಪ್ ಮಾಡ್ಕೊಲ್ ತರಸ್ತದ ಬುರ ಭಾಗ್ಯತ ಸೂಪರ್ ಫಾಸ್ಟ್ ರಪ ದೆಕ್ಕ ದಕ್ಕು ಇರು ಬಟ್ಟಲು ಬುರ ಅಲ್ಪ 2 ಬಟ್ಟಲು ಪುಡದು ಮಾರಿ ದಕ್ಕುನ ಬೆಟ್ಟಿಡು ತಿನ್ನಾಗ ಪಾಯಸ ಖಾಲಿ ಹಾಪುಣ ಅಂದಲ್ಪ
ಆದ ಮಾರೆ ಆಯ್ ಪೂತಿ ಆಯ್ 90 ಬರ್ತಿಲ್ಲ ಕಾಣ್ತದೆ ನಿತ್ತೆನೆ ತೂಯರ ಒಂದಿಜ್ಜಿ ನಾನು 9 ದಿನ ಇವಾಗ ಇಂಚ ಆಪಿರ ಸ್ವಲ್ಪ ಕೆಜಿ ಆಪಿರ ನಿಜ ನಾನು ಚಾಪು ಜಾವ ಅಂದೆ ನಾನು ಕಾಂಡ ಹಿಡ್ದು ಡ್ಯಾನ್ಸ್ ಗೆ ಪೋನಿಟ್ಟೇರು ಕಾಂಡ ತಿನ್ಪುಜಿ ಮಧ್ಯಾಹ್ನ ತಿನ್ಪುಜಿ ಬಯ್ಯ ಇಡೀ ದಿನ ತಿನ್ಪುಜಿ ರಾತ್ರಿ ತಿನ್ಪು ನೆನಪ್ದಿಲ್ಲ ಎಲ್ಲ ನಿನ್ನ ಮಧ್ಯಾಹ್ನದ ಪೂಜೆಗೆ ಸೋನಿ ಕಾಂಡ ಬಿಟ್ಟು ಬರ್ತೀನಿ ಇವು ನೋಡು ಕೆಂಪು ಕೆಂಪು ಫುಲ್ ಉಪ್ಪಾಡಿ ಉಪ್ಪಾಡ್ತಿಂದ ಎಂಚಯ ಎಂಚಿನ ನಕ್ಕು ನಕ್ಕದು ಬಟ್ಟಲು ಎಲ್ಲಿಗೆ ಬೋಡು ಈ ನಮ್ನೆ ನಿಕ್ ನಕ್ಕಿ ಎರಡ ದೆಕ್ಕುನ ಸಿಸ್ಟಮ್ ಹೂವಿನ ಬಾಣ ಪಾಯಸ ಚಿಕ್ಕನು ಫೈನಲಿ ಅವ್ರು ಖಾಲಿ ಆತು ನಿಮ್ಗೆ ಹೆಂಗ ದಾದನ ದೀರು ಒಬ್ಬರ ಲಾಗ್ಡ್ ಬಂದು ಬಂದು ಗೊತ್ತಿಲ್ಲ ಮಾರೆ ಶಟ್ ಅಂಡ್ ಈಟ್ ನಕಲಿ ಪ್ರೊಫೆಷನಲ್ ಐಟ್ ನಮ್ಮದೇ ಪೂಜೆ ಎಂಚೆತ್ತನ್ ಪಲ್ಲೆ ಪ್ರೋಗ್ರಾಮ್ ಪೂಜೆ ಎಂಚೆತ್ತನ್ ಪಲ್ಲೆ ಪ್ರೋಗ್ರಾಮ್ ಬಾರಿ ಸೋಕಿತ್ತು ಅಟಿಲ್ ಬಾರಿ ಸೂಪರ್ ಆತನು ಅಪ್ಪಾಗ ಐಟ್ ಹೀರದ ಉಪ್ಪು ಕರಿ ಮೇರ್ನ ಮಾಲಾಡಿದ ಮೇರ್ನಾಗೆ ಜಯಂತಿ ಅಕ್ಕನ ಅರೆ ಕೊಂಚ ಜೈ ಬಾಡ್ಲಿ ಪಕ್ಕ ಸಾಂಬಾರು ಇಲ್ಲದರ್ನಾಗೆ ಅರೆ ಒಂದೇ ಅರೆ ಒಂದು ಜೈ ಬಾಡ್ಲಿ ಪಕ್ಕ ಚಟ್ನಿಲ ಕೊಂಜಿನ ಮಾರೆ ಪಾಯಸ ಎಲ್ಲ ಅವು ಆಲಮ್ಮನಾಗೆ ಆರು ಕಾಪಿ ಗುಡ್ಡಾಡ್ದು ಬೈದಿನಾರು ಅರೆಕಾಯಿ ಅರೆಗೆ ಮಲ್ಲ ಜೈ ಬಾಡ್ಲಿ ಮಗ ಉಪ್ಪಾಡ ಮಾಲ್ತ ಅಂಗಡಿದಾಗೆ ಇಂಚಿನ ಬಾದ್ಯ ಪುಷ್ಪಲ ಬಾಯ್ ಬಾಯ್ ಈ ರೊಟ್ಟಿ ಹೋಪಿನ ಪೂರ ಬಿನ್ನೆರ್ ಪೋಂದಿಲ್ಲ ನಮ್ಮಲ್ಲ ನನ್ನ ಪಿದಾಡುನು ತುಕ್ಕುರು ತುಕ್ಕುರು ಪುಂಡಿ ಬರ ಬಾಯ್ ಬಾಯ್ ಈಗ ಎಂಡ ಮನ್ಪು కదా పోయి బలా